ಅರೆಗ್ ದಾಯ ಕಣ್ಣು ಕೆಬಿ ಕಟ್ಟುನು ನಿಗಲೇ ಒಂಜಿ ಸರ್ತಿ ತೊಜಪಾವೆ ಮೂಲು ಬಲ್ಲೆ ಒಂಜಿ ಸರ್ಪ್ರೈಸ್ ಉಂಡಿದೆ. ಎಂಕ ನಿದ್ರೆ ಬರೊಂದಿಜ್ಜಿ. ಯಾನೆಟ ಗ್ಯಾಲರಿಡ್ ಕುಲೋಂದೆ. ಈ ಪೊರ್ತು ಪೂರ ಪಿದೈ ಕುಲ್ಲರೆ ಬಲ್ಲಿ. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's ತಿಂಕೀಸ್. ಬೊಕ ಎಂಚೊಲ್ಲರ್ ನಿಗಲ್ ಪೂರ? ಮುಲ್ತುಲೆ ಯಾನ್ ದುಮ್ನಾನಿ ರಾತ್ರೆ ಮಸೂರ್ ದಾಲ್ ನೀರ್ಡ್ ನೆನೆತ್ ದೀತೆ ಇನಿ ಮೇರ್ನ ಲಂಚ್ ಬಾಕ್ಸ್ ಕೊರ್ರೆಗೋಸ್ಕರ. ಉಂದು ಚಪ್ಪದೊಟ್ಟುಗು ನುಪ್ಪುದೊಟ್ಟುಗು ಎಂಚಲ ತಿನೊಲಿ. ಒಂಜಿ ವಿಸಿಲ್ ಬರ್ನೆ ಮಟ್ಟ ಯಾನ್ ಒಂಚೂರು ಉಪ್ಪು ಪಾಡ್ದ್ ಕುಕ್ಕರ್ಡ್ ಬೇಯ್ಪಾಯೆ. ಅವು ಜಾಸ್ತಿ ಪಿಚಿ ಪಿಚಿ ಆರೆಲ ಬಲ್ಲಿ, ದಾಲ್ ದಲ್ಕ ಆಪೊಡು. ಬೊಕ್ಕ ಮುಲ್ಪ ಒಗ್ಗರಣೆಗೋಸ್ಕರ ಬೆಳ್ಳುಳ್ಳಿದ ಚೂಲಿ, ನೀರುಳ್ಳಿ ಪೂರ ಕುತ್ತು ದೀತೆ ಯಾನ್. ಎಂಕ್ ಒಂಜಿ ವಿಷಯ ನೆನಪಾಂಡದಾಗ, ನಮ್ಮ ಊರುಡು ಪೂರ ಇಪ್ಪುನಗ ಅಮ್ಮನಗುಲು ಪೂರ ಬೆಳ್ಳುಳ್ಳಿದ ಚೂಲಿನ ಗೆತ್ತು ಕುಲ್ಲೊಂದಿತ್ತುಜೆರ್, ನಮ್ಮ ಇತ್ತೆ ಗೆಪ್ಪೋ ಬಂದ್ ಅಗಲೆದ ಪುರ್ಸೊತ್ಲ ಇತ್ತು ಜೊತೆ ಆತ್ ಗುದ್ದುದು ಇಂಚ ಕೈಪು ಪಾಡೊಂದಿತ್ತೆರ್. ಎಂಕ್ಲ ಬೆಳ್ಳುಳ್ಳಿ ಪಂಡ ಬಾರಿ ಇಷ್ಟ ಆಪುಂಡು ಕೈಪು ಪೂರ ತಿಕ್ಕುನಗ. ಅಂಡ ಮೇರೆಗ್ ಎಡ್ಡೆ ಆಪುಜಿ, ಬೊಕ್ಕ ಮೇರ್ನ ಆಫೀಸ್ ಪೂರ ಕೊರ್ಪೆತೆ. ಐಕ್ ಯಾನ್ ಚೂಲಿನ ಪೂರ ಲಾಯ್ಕ್ ನೀಟ್ ಆದ್ ಗೆತ್ತೆ ಕೊರ್ಪೆ. ಬೊಕ್ಕ ನೆಟೆ ಒರತ ಒಗ್ಗರಣೆ ಕಾಯಿಂಡ್, ಐಕ್ ಮಂಜೊಲ್ದ ಪೊಡಿ, ಮುಂಚಿತ ಪೊಡಿ, ಬಫತ್ ಮಸಾಲ, ಹೂ ಮಸಾಲ ಬೋಡೋ ಪಾಡೊಲಿ. ಬೊಕ್ಕ ದಾಲ ಗರಂ ಮಸಾಲ ಪೂರ ಯಾನ್ ಇತ್ತೆ ಯೂಸ್ ಮಲ್ಪುಜಿ, ಬೆಚ್ಚದ ಸೀಸನ್ ಆಯಿನೆಡ್ದ್ ಅದ್. ಐಕ್ ಬೊಕ್ಕ ಮಸೂರ್ ದಾಲನ್ ಪಾಡಿಯೆ. ಮನಸ್ ಪನೊಂದುಂಡು ಕುಂಟು ಇತ್ತೆ ಮಡ್ಪೊಡ್ಚಿ, ಬೊಕ್ಕ ಮಡ್ಪು ಬೊಕ್ಕ ಮಡ್ಪು. ಆಂಡ ಯಾನೆನ್ನ ಮನಸ್ದ ಕೇಂದ್ರ ಪೋಯಡ ಬೊಕ್ಕ ಒಂಜಿ ವಾರ ಮುಟ್ಟ ಈ ಕುಂಟುಲು ಆ ಕುರ್ಚಿಡೆ ನೆಲೊಂದಿಪ್ಪ. ಐಕ್ ರಪ್ಪ ರಪ್ಪ ನೆಕ್ಲೆನ ಮಾಡ್ತದೆ ಯಾನ್ ಕಬಟಡ್ ಸೆಟ್ ಮಲ್ತ್ ದೀಯೊಂದುಲ್ಲೆ. ಬೊಕ್ಕ ಬೆಡ್ಶೀಟ್ಲ ಪೂರ ಚೇಂಜ್ ಮಲ್ತೆ ಯಾನ್. ವಾರೊಡು ಒಂಜಿ ಸರ್ತಿ ಆಂಡಲ ಬೆಡ್ಶೀಟ್ಲೆನ್ ಪೂರ ಯಾನ್ ಒರ ಅರ್ದುವೆ. ಬೊಕ್ಕ ಇತ್ತೆ ದೊಂಬುದ ಸೀಸನ್ ಅಂತೆ ಲಾಯ್ಕ್ ನುಂಗುಂಡು. ಕಣ್ಣು ಕೆಬಿ ಕಟ್ಟೊಡೆ. ಖಾಲಿ ಕೂಡ ಒಂದು ರೆಕಾರ್ಡಿಂಗ್ ಅಲ್ಪುಂಡ ಪೂರ. ಅಂದ್ ಅಂದ್, ಯಾನ್ ಖಾಲಿ ರೆಕಾರ್ಡಿಂಗ್ ಮಲ್ಪುನಿ ಅಲ್ಲೇ. ನಮ್ಮ ಖಾಲಿ ರೆಕಾರ್ಡಿಂಗ್ ಮಾಡ್ಬೋದು, ಖಾಲಿ ರೆಕಾರ್ಡಿಂಗ್. ಅವು ಯಾನ್ ಕಾಣ ಲೆಕ್ಕದಲ್ಲಿ. ಓ ಕೈಪೆ. ಬಾಕ. ಅರೆಗ್ ದಾಯ ಕಣ್ಣು ಕೆಬಿ ಕಟ್ಟುನು? ನಿಗಲೇ ಒಂಜಿ ಸರ್ತಿ ತೊಜಪಾವೆ. ಈ ರೂಮ್ ಈತ್ ವಸ್ತು ಇಲ್ಲ. ಬೆಲ್ಟ್ ಇಜ್ಜಿ, ಬೆಲ್ಟ್ ಇಜ್ಜಿ ಬಂದು ಬುಲ್ತೊಂದಿತ್ತೇರು ಅಂದೆ. ಬೊಕ್ಕ ಕಣ್ಣು ಗೆಬಿ ಕಟ್ಟನೆ ಕುಲ್ಲೆ. ಇವತ್ತು ವಸ್ತು ಉಂಡು ತುಲೈತೆ. ಮೇರ್ ಪೋದೆನಕ ಪೂರಾ ಸೆಟ್ ಮಲ್ಪೆ ಮೆಲ್ಲ ಮೆಲ್ಲ ಮೆಲ್ಲ. ಇನಿ ಮಾತ್ರ ಚಾತ ಬಾಯಿಗ್ ದಾಲ ಇಜ್ಜಿ, ನಮ್ಮ ಅಂಗಡಿದನೆ ತಿನ್ನೋಡು. ಯಾಪೊಗರ ಬಿಸ್ಕೆಟ್ ಖಾರ ಇಲ್ಲ ತಿನ್ನೋಡು ಆಪುಂಡು. ಅದು ಐಕ್ಲೆಲ್ಲ ಬೇಜಾರು ಆಪುಂಡು. ಐಕಲ್ ಎನ್ನ ಎಂಕ್ಲೆನ್ ಕಂತದಿತ್ತೆರ್ ಇಲ್ಲಡ್ ಮೊಗುಲು ಎನ್ನ ಎಂಕ್ಲೆನ್ ತಿನ್ನೊಂದಿಜ್ಜೆರಂದು. ದೆ. ಮಧ್ಯಾಹ್ನ ತಿಂದೆ. ಒಣಸುಡ್ರೆ ಆಪುಂಡು, ಖಾರ ಉಂಡು. ಕುಕ್ಕು ಪೂರ ಕುರಿಯೊಂದು ಬರೋದುಂಡು ತುಲೆ ಎಂದೆ ಅದು ಅವಸ್ಥೆ ಆತಿನ್ ತುಲೆ. ಇತ್ತೆ ಬರ್ಸ ಬತ್ತನತೆ ಹೊರ ನನ್ನ ಪೂರ ಕುರಿಯರ ಸ್ಟಾರ್ಟ್ ಆಪುಂಡು, ಪುರಿಲ ಆಪುಂಡು. ಅಂಚ ನನ್ನೆಲ್ಲ ಒರಿದುಂಡ್ಲ ಇಂಚ ಇಂಚ ಕಪ್ಪು ಕಪ್ಪು ರಾವನ್ ಬೈದ. ಜಾಸ್ತಿ ಪರ್ಂದು ದಿನೇನೆ ಅನ್ನೆಟ ಗೆತ್ತದಿತ್ತೆ, ಮಸ್ತ್ ನಸೆ ನಸೆ ಆತನ್. ಬೊಕ್ಕ ಒಂಚೂರು ಗಟ್ಟಿ ಉಂಡು, ಪರ್ಂದುದುಂಡು. ಒಂತೆ ದಿನ ಮುಟ್ಟ ಬರ್ಪಿನ ಕುಕ್ಕುಲೇನು ಈ ಸೈಡ್ ಸೆಟ್ ಮಲ್ದಿತ್ತೆ. ಬಯ್ಯದ 5:30 ಗಂಟೆ ಆತುಂಡು. ದಾದಾಂಡಲ ಸ್ನ್ಯಾಕ್ಸ್ ಮಲ್ಪುಗ ಅಂದುಲ್ಲೆ ಯಾನ್. ಅಂಚ ಅರಿನ ನೀರು ಪಾಡ್ದಿತ್ತಿನ ಉಂಡು ಐತ ಇನಿ ಏಲಪ್ಪ ಮಲ್ಪುಗ. ತೂಕ ಎಂಚ ಆಪುಂಡು ಪಂದ್. ಯೂಟ್ಯೂಬ್ ತೂಯ ರೆಸಿಪಿ, ರಪಕ್ಕ ಮಲ್ಪುಗ. ಬಾರಿ ಒಂಜಿ ಸುಲಭ ಬೊಕ ಟೇಸ್ಟಿ ಆಯಿನ ರೆಸಿಪಿ ಒಂದು. ದಾಲ ಎಕ್ಸ್ಟ್ರಾ ಸಾಮಗ್ರಿದ ಅಗತ್ಯ ನಿಜ ನಮ್ಮ ಇಲ್ಲಡೆ ಉಪ್ಪುಂಡು ತುಲೆ. ಅರಿ ಬೊಕ ಮೆತ್ತೆನೆ ಯಾನ್ 4-5 ಗಂಟೆ ಮುಟ್ಟ ನೀರಡ ನೆನೆದಿತ್ತೆ. ಬೊಕ ಐಕ್ ಒಂಜಿ ಪುಂಡುದಾತ್ ಬಜಿಲು ತಾರೈ ಬೆಲ್ಲ ಪೂರ ಪಾಡ್ದ್ ಸಮ ಕಡೆದ್ ಒಂಚೊಂಚೂರು ಎಣ್ಣೆಡ್ ಬುಡಿ ಯಾನ್. ಬೊಕ ಕಾಯ ಐತ ಕಲರ್ ಚೇಂಜ್ ಆನೆ ಮುಟ್ಟ ಒಂಚೂರು ಬ್ರೌನಿಶ್ ಕಲರ್ ಬರ್ನೆ ಮುಟ್ಟ ಎಣ್ಣೆಡ್ ಸಮ ಕಾಯ ಸ್ಲೋ ಫ್ಲೇಮ್ ದೀವೊಡು. ಬೊಕ ತುಲೆ ಇಂಚ ಆಪುಂಡು ಉಲೈಡ್ ಗಂಟು ಗಂಟದಲ್ಕ ಬೂಡುಜಿ ಎಂಕ್ ಅವ್ವೆ ಪೋಡಿಗೆ ಆದಿತ್ತುಂಡು ಅಂಚ ದಾಲ ಆಪುಂಡು ಲಾಯ್ಕ್ ಇತ್ತುಂಡು ಬನ್ಸ್ ದಲ್ಕ ಸಾಫ್ಟ್ ಸಾಫ್ಟ್ ಆದಿತ್ತುಂಡು ಉಲೈಡ್ ಪಿದೈಡ್ ಕ್ರಿಸ್ಪಿ ಆದಿತ್ತುಂಡು. ಸೆಕೆ ಜೋರು ಮೂಲು ಬಲ್ಲೆ ಒಂಜಿ ಸರ್ಪ್ರೈಸ್ ಉಂಡಿದೆ. ಇನ್ನೇನೆ ಇಲ್ಲಪ್ಪ. ಇಲ್ಲಪ್ಪ. ಒಂಚೂರು ಒಂಚೂರು ಎಣ್ಣೆ ಒಯ್ಪುಂಡು ಅಂಡ ಗೆತ್ತೆ ಟಿಶ್ಯೂಡ್ ಒಚ್ಚು ಒಚ್ಚಿದ್ದು ಡೀಪ್ ಫ್ರೈ ಮಲ್ತಿನಂತೆ ಸಾ ಬೆಲ್ಲ ಒಂಚೂರು ಕಮ್ಮಿ ಪಾಡ್ದು ಲಾಯ್ಕ್ ಆತ ನೀವು. ಬೆಲ್ಲ ಕಮ್ಮಿ ಆಯ್ತು. ನಾನು ರಡ್ಡು ತಿಂಡೆ ಇಂಚೇರಿ ಕಾಯ ಒಂದು ಇಪ್ಪು ನಾನಿ ದಾದ ನೋಡೋಣ. ಸೀರಿಯಸ್ಲಿ ಏನಕ್ಕೆ ತಗೊಳ್ತೀನಿ? ಫೋನ್ ಕಚೋ ಅವನು ಆಯ್ತಾನೆ. ಈ ಬಾರ್ದಿನ ಅಂದು. ಯಾವ ಚಿಕನ್ 65 ಬಾರ್ದು ಆಯ್ತದೆ. ಅವನು ಆಯ್ತು. ಬೇರೆ ಬಾರ್ದು. ಮೂಲೊಂಜಿ ನಮ್ಮ ಕಜನ್ ಉಂಡು. ಆಮೇಲೆ ಸರ್. ಬೋಡ. ತುಂಬ ಲಾಯ್ಕ್ ಹಾಕು ನಾವು ಹಾಳಾಪುಚ್ಚಿ ಇಂಚ ಹಾಳಾತು ಜಂಕ್ ವಾಡಲ್ಲ ತಿಂಡೆ ಇಷ್ಟ ಅದ ನಾವು. ಓ ಆಮರ ಸೊಟ್ಟು ಬಾದು ಶೋಕ ಹಾಕೋಣತೆ ಪೋಯ್ ಅಂಚಂಡ ಪತ್ತೊಂದು ಪೋಯಿಂದೆ ಅವು ಒಂಚೂರು ಫ್ರಿಡ್ಜ್ ದೀಪ ಎನ್ನ ಕೈ. लोगों से बहुत प्यार करती है, पर कभी कभी प्यार दिखाना और जताना भी जरूरी होता है। ಒಂದು ಉದಯಕ್ಕೆ ಪುಗ್ಗುದಿನ ಏನು ಪರ್ತೀನಿ. ಲೈಕ್ ಇದೆ. ದಾದ ಎಂಕ ತೋಜ ಪರತ್ತ ಮಗ್ಲೆ. ಸೀರಿಯಸ್ಲಿ. ಇಂಚ ಓಪನ್ ಮಲ್ತು ತೋಜಪಾಲೆ ಕಡೋಳ ತೋಜಪಾಯ ಬಟ್ ವಾತ್ ಕ್ಲಿಯರ್ ಬರ್ತದೆ. ಏನ? ಒಂದು ಇಂಚ ಪುಗ್ಗುದಿನ ಇಂಚ ಓಪನ್ ಮಲ್ತು ಇಂಚ ಅಂಚತ್ತು ರಡ್ಡ್ ಸೈಡ್ ಇಂಚೆಲ್ಲ ಇಂಚೆಲ್ಲ ಬರ್ತದೆ ಇಂಚ ಉಲೈಡ್ ಗಂಟು ಗಂಟು ಇಜ್ಜಿ ತುಯ್ಯರ್ ಇರು. 3 ಗಂಟೆ ಉಂಟು. ಪೂಲುಂಡು. ಗಂಟೆ. ಅವು ಮಲ್ಲೆ ಜಾತ್ ಗಂಟೆ ಇತ್ತಲ್ಲ ಬನ್ಸ್ ತನಕ ಆತ. ಶೋಕಾಣದ. ಉಮೆ ಕಮ. ಅಂದಾಯ್ ಆಯ್ ಹೀರೋ ಇತ್ತೀನಿ ಇತ್ತ ವಿಲನ್ ಆಯ್ನ್ ಕೂಡ. ಗಂಟೆ ತಾಣ ಇನ್ನು ಬೇಗ ಬರ್ತಾರ. ಒಂದು ಹೂವು ಖುಷಿ ಆಯ್ತು ಸರ್ಪ್ರೈಸಾ ನಂದಲ್ಲ ಪಂತ ಜನಿ ಎಲ್ಲೊಂದಿತ್ತೆ ನಾನು ಫೋನ್ ಮಲ್ಪ ನೋಡೋಣ ಸ್ಪೆಷಲ್. ಜನಗಳನ್ನ ಈಗೋ ಆಟ ಉಂಟು ಈಗೋ ನಡುವಿಟ್ಟು ಬರುತ್ತೆ ಫೋನ್ ಅದು ಚೆನ್ನಾಗಿ ಆ ಜನಗಳನ್ನ ಈಗೋ ಬಂದ ಅಂಚನ. ಯಾನ್ ಪಂಚಿ ಮನಸ್ಸದಂಚನ ಕೇಂಡಿ ಎಲ್ಲ ಯಾನ್ ಎಣ್ಣೆ ನೀರು. ಪೂರ ಬಿಡು ಈಗ ಅಲ್ಲದೆ ಜಪ ಉಂಟು. ಅದು ಯಾನ್ ಎನ್ನೊಂದಿತ್ತೆ ಕನ್ನಡ ಕನ್ನಡ ಕನ್ನಡ. ನಾನು ನಿನ್ನೆ ಈಗೋ ಹೆಚ್ಚಾದ. ನಾ ಕಂತೇನ ಈಗೋಲೆಚ್ಚಿ ಪೋಗೋಲೆಚ್ಚಿ ಸ್ಟ್ರಾಬೆರಿ ಫಾಲೂದ ಫುಲ್ ಸ್ಟ್ರಾಬೆರಿ. ಅಮೆರಿಕ. ಅವು ಅಂಜೀರ್ ಶೇಕ ಅಂಜೀರ್ಗ್ ದಾದ ಪನ್ಪಿನಿ ಅಂಜೀರ್ಗ್. ಅಂಜೀರ ಅಂಜೀರ. ಅಂಜೀರ್ ಶೇಕ್ ಒಂದು. ಬೊಂಬೆ ಟು ವೈಟ್. ಇಜ್ಜಿ ಅಂಚ ಆಪುಜಿ ಪೋದು ನೀರು ಬಲ್ಲ ಅಂಚಂಡ ನಂಗೆ ವೆಯ್ಟ್ ಮಲ್ಪ ಪಿದಾಡಿ ಆತ ಪೊರ್ಲು ತೋಜೊಂದುಲ್ಲೆ ರಾತ್ರಿಗೆ ಒಂಚೂರು ನಮೂನೆ ಸ್ಟೇಷನ್ ಸ್ಟೇಷನ್ ನಮೂನೆ ದಾಯ ಪಣ್ಣಾಗ ನೆಟೆ ಪೂರ ಇನ್ಸಿಡೆಂಟ್ ಪೂರ ಆತನಲ್ಪ. ಆಬ್ವಿಯಸ್ಲಿ ಸ್ಟೇಷನ್ ಪನ್ನಗ ಆಪುಂಡೈತೆ ಅಂಚಿಂಚಿ ಕಡಪುನಗ ಪೂರ ಜನಕುಲು ಮಸ್ತ್ ಜನ ಅಲ್ಪ ತೈದಿನ ಉಂಡುಗೆ ಅಂಚ ಒಂಚೂರು ನಮೂನೆ ಅಲ್ಪ ರಾತ್ರಿದ ಟೈಮ್ ಪೂರ ಕೆಲವು ಡಬ್ಬೆದ ಲೈಟ್ ಪೂರ ಬಂದ್ ಆತ ಜನಕುಲು ಜೈದೇರು ಎನ್ನಂಚಿ ತಿನಗುಲು ಲಕ್ಕುದು ಕುಲ್ದೇರು ಅಲ್ಲೇ ಕೆಲವು ಡಬ್ಬೆದ ಲೈಟ್ ಚಾಲು ಉಂಡು. ಕೆಲವರು ಬಾಕಿಲು ನಿಲ್ಕೊಂದುಲ್ಲೇರು ಬಾಕಿಲು ನಿಲ್ಕುನತ್ತು ನೇಲೊಂದುಲ್ಲೇರು. ಎಂಕ ನಿದ್ರೆ ಬರೊಂದಿಜ್ಜಿ ಯಾನ್ ನೆಟೆ ಗ್ಯಾಲರಿಡ್ ಕುಲೋಂದೆ. ಈ ಪೊರ್ತು ಪೂರ ಪಿದಯಿ ಕುಲ್ಲರೆ ಬಲ್ಲಿ ಆಂಡ ದಾದ ಮನ್ಪುನಿ ನಿದ್ರೆ ಬರೊಂದಿಜ್ಜಿ ಐಕ್ ಯಾನ್ ಸ್ಟೇಷನ್ ದಂಚಿ ತೂವೊಂದುಲ್ಲೆ ಟ್ರೈನ್ ಪೂರ ಪೋವೊಂದುಂಡು ಕೆಲವೆರ್ ಅಂಚಿ ಇಂಚಿ ಬಲ್ತೊಂದುಲ್ಲೆರ್ ಒಂಜಿ ಒಂಜರೆ ಗಂಟೆ ಆವೊಂದು ಬೈದ್ಂಡ್ ರಾತ್ರೆದ ಕುಡೊಂಜಿ ವಿಷಯ ದಾದ ಪನ್ನಗ ಈ ಒಂಜಿ ವ್ಯೂ ಉಂಡತೆ ನನ ಬರ್ಸದ ಸೀಸನ್ ಡ್ ನಮಕ್ ತೂವರೆ ತಿಕ್ಕುಜಿ ಇಂಚ ಪೂರ. ಎಂಕ್ ಇಂಚ ಈ ಟೈಮ್ ಆಂಡ ಮಸ್ತ್ ಖುಷಿ ಆಪುಂಡು ಇಂಚ ಮೂನ್ ಲೈಟ್ ಚಪ್ಪೆ ಚಪ್ಪೆ ಗಾಳಿ ಬೀಜುನು. ಒಂಜಿ ಸರ್ತಿ ಏನಾತುಂಡು ಪನ್ನಗ ನಮ್ಮ ಬಿಲ್ಡಿಂಗ್ ಒರಿ ಕಾಪುನೆ ಉಲ್ಲೆ ತಿರ್ತುಡು ಕುಲ್ಲೊಂದಿಪ್ಪುವೆ ಆಯೆ ಇಪ್ಪುನದಗನೆ ಈ ಪೊರ್ತುಗು ರಾತ್ರೆದ ನಡಿರ್ಗ್ ರಡ್ಡ್ ಜನ ಕಲ್ವೆರ್ನಕುಲು ಬೂರ್ದಿತ್ತೆರ್ ಬಿಲ್ಡಿಂಗ್ ತಿರ್ತ್ ಅಪಗ ನಾಯಿ ಪೂರ ಇತ್ತುಂಡು ಇತ್ತೆಲ ಉಂಡು ನಾಯಿಲು ಮಸ್ತ್ ಉಲ್ಲ ಕಿನ್ನಿ ಪೂರ ದೀತುಂಡು ಅವು ಒರಾನೆ ಕುರೆತುಂಡು ನಾಯಿ ಅದಗ ಇಂಬೆ ಒರಾನೆ ಎಚ್ಚರ ಆಂಡ್ ಇಜ್ಜಾಂಡ ಆಯಗ್ ಪೂರ ಹಾಕುದು ಮೊಕುಲು ಬರ್ಪಿನೆಟ್ ಇತ್ತೆರ್ ತೋಜುಂಡು ಅಂಚ ಆತುಂಡು ಇನ್ಸಿಡೆಂಟ್ ಐಟ್ ಮಸ್ತ್ ಟೈಮ್ ಆಂಡ್ ಐಕ್ ಆಯೆ ಇಂಚ ಜೆಪ್ಪುವೆನ ತಿರ್ತ್ ಅಲ್ಪ ತಿರ್ತ್ ಜೆಪ್ಪುನು ಗೇಟ್ ಪೂರ ಪಾಡುವೆ ಐತ ಉಲಾಯಿಡ್ ಜೆಪ್ಪುನು ಬಿಲ್ಡಿಂಗ್ ದಡಿಟ್ ಅಂಚ.